ನಮಸ್ತೆ ಮಾತೆರೆಗ್ಲ Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಜೋರು ಜ್ವರ ಬರೋಣ ಐಕೋಸ್ಕರ ಇತ್ತೆ ಎಂಕುಲು ಬೆಳ್ಮಂದ ಡಾಕ್ಟರ್ ಅಡೆ ಮರ್ದುಗೊಂದು ಪೋಂದಿಲ್ಲ. ಇದು ಜ್ವರ ಬೊಕ ರಾತ್ರಿ ಜೋರು ತೆಮ್ಮ ಬರ್ತದೆ ಐಕೋಸ್ಕರ. ಚಪ್ಪಲ್ ಸಂಪಾಡ್ಲೆ ಮಗ ದಾಲ ತೀರುಜಾಯ್ತು. ಎಂಕುಲಿತ್ತೆ ಡಾಕ್ಟರ್ ನಡೆ ಪೋದು ಬತ್ತ ಅಂಚನೆ ಹೋಟೆಲ್ ಲೆತ್ತೊಂದು ಪೋಯೆ ದಾಯಪನ್ನಗ ಬಂಜಿಡ್ಲ ದಾಲ ಇತ್ತುಜಿ ದುವಿನ ಕಾಂಡೆ. ಎಂಕುಲು ಯಾಲ್ನ ದುವಿಲ ಮರ್ದು ಪೋದು ಬತ್ತ ಅತ್ತೆ ದುವಿ. ಆ ಮರ್ದದ ಪುದರ್ ದಾದೆ? ಮರ್ದದ ಪುದರ್ ಈರ್ ಪತ್ಪಾರತೆ ಎಂಚ ಮನ್ಪಿ ನೀರು ಬಾಲ ತೆಲ್ಪುನ ಮರ್ದು ದುವಿ ಪನ್ಪಿನಿ ಬಾಲೆ ತೆಲ್ಪುನ ಮರ್ದಿಂದು ಅವೇ ಮರ್ದನ್ನು ಕೊರಿಯರ್ ಡಾಕ್ಟರ್ ಏನಪ್ಪ ಅರ್ನನೆ ಮರ್ದಿತ್ತನು ಮುಲಿಲ್ಲಾಡ್ ಅಂಚಾದ್ ಮೂಜಿನ ಬಗೆತ ಮರ್ದು ಕೊಡ್ತೇವೆ. ಒಂಜಿ ಕಫ ಶೀತ ತೆಮ್ಮದ ಪೂರ ನಮ್ದೆಲ್ಲ ಮರ್ದು ಕೊರಿಯರ್. ಅವಳು ಹೋಟೆಲ್ ಇಡ್ಲಿ ಕೊಡ್ದಿತ್ತೆ ಅಂಚ ಆಯಗ್ ಅವೇನು ತಿಂತೆ ವನಸ್ಸು ದಾಲ ಇತ್ತೆ ತಿನ್ರಕ್ಕೆ ಏನು ಇತ್ತೆ ರಪ್ಪ ಒಂಜಿ ಮರ್ದು ಕೊರ್ಕಂಡು. ಯಾನಿತ್ತೆ ಬೊಲಂತರಿ ಮೂಜಿ ಪಾವುದಾತ್ ಬೊಲಂತರಿನ ಅರ್ಕಂಜಿಗೆ ಇದೆ. ಈ ಸಲದ ರೇಷನ್ ದಾರಿ ದಾಲ ಲಾಯ್ಕಿಜ್ಜಿ ಪನ್ಪೆ ಯಾನ್. ದಾಯೆ ಪನ್ನಗ ಎಂಕ್ ಏತ್ ಸಲ ಅರ್ಕಂಜಿಗೆ ಎತ್ತಂದು ಎಂಕೆ ಗೊತ್ತಾಯ್ಟ್ ಕಲ್ಲು ಕಜವು ಪೂರ ಇತ್ತುಂಡು. ಅವೆನ್ ಪೂರ ಕ್ಲೀನ್ ಮಲ್ತದಿತ್ತೆ ಯಾನ್. ದೊಂಬುಡು ನುಂಗಾವೊಂದುಲ್ಲೆ ದಾಯೆ ನುಂಗಾವೊಂದುಲ್ಲೆ ಅಂದ್ ಪನ್ಪೆ ಯಾನ್. ವಾ ದೊಂಬು ಇಂದ ಪಂಡ ಸಾಧ್ಯ ಒಂದೊಂಜಿ ಆಟಿದ ದೊಂಬುಂದೆ ಪನ್ಪೆರತ್ತ ದೊಂಬುದ ಹಿರಿಯಕ್ಕುಲು ಮಾತ. ದೊಂಬು ಪಂಡ ದೊಂಬೆ ಭಯಂಕರ ದೊಂಬು. ಮನುಷ್ಯಗ್ ಬರ್ಸ ಬತ್ತದ ಸುಖ ಇಜ್ಜಿ, ದೊಂಬು ಕಾಯಿಡ್ಲ ಸುಖ ಇಜ್ಜಿ, ಚಳಿ ಬತ್ತದ ಸುಖ ಇಜ್ಜಿ. ಅಂಚ ಆಂಡ ಕುಂಟು ಮಾತ್ರ ನುಂಗರೆಲ ಆಯ್ಕಂಡು ದೊಂಬುಡು. ಏತೋ ದಿನತ ಕುಂಟು ವಾಸನೆ ಬರಂದಿಜ್ಜಿ, ಪೂರ ಪಿದಯಿ ಪಾಡ್ಗ ಪನ್ನ್ ಕಾಡ ಪೂರ ಪಾಡ್ದ್ ನುಂಗದೆ. ಅಂಚ ಇತ್ತೆ ಕೆಲವು ಅರ್ದ್ ಪಾಡ್ದಿನ ಮಾತ ಕಾಡ ಬಯ್ಯಡ್ ಅರ್ದುದು ಮೂಲುಂಡು. ದಾಯೆಗ್ ದೊಂಬುಡು ನುಂಗರ ಪಾಡ್ದ್ ಪಂಡ ಅರ್ಕಂಜಿ ಎತ್ತುದು ಪುಂಡಿ ಮಲ್ಪರೆಗ್. ಎಣ್ಣೆ ಕಾಂಡೆಗ್ ಪುಂಡಿಗ್ ಅರಿನ್ ಇಂಚ ಅರ್ಕಂಜಿ ಎತ್ತುದು ಪೊಡಿ ಮಲ್ತಿಂಡ ನುಂಗಾದ್ ಪೊಡಿ ಮಲ್ತಿಂಡ ಎಣ್ಣೆ ಒಂಜಿ ಲಾಯ್ಕ್ ಒಂಜಿ ರವೆ ಪುಂಡಿ ಮಲ್ಪೊಲಿ ಅರಿತ. ಐಕೋಸ್ಕರ ದೊಂಬುಡು ಲಾಯ್ಕ್ ಕಾಯೊಂದುಂಡು. ಯಾನ್ ಗೋಡುದ ಮಿತ್ತ್ ಪಾಡ್ದೆ ನುಂಗರೆಗ್. ದುವಿಲ ಜೈದಿ ಮರ್ದ್ ಗೆತೊಂದು ಯಾನ್ ದಾಲ ವನಸ್ ಮಲ್ಪರೆ ಪೋತಿಜಿ. ದಾಯೆ ಪಂಡ ಹೋಟೆಲ್ಡ್ ಗೋಳಿ ಬಜ್ಜಿ ತಿಂದಿನ ಬಡವು ಇಜ್ಜಿ. ದಾಯೆ ಪನ್ನಗ ನಮಕ್ ಬಂಜಿಗ್ ದಾಲ ಬಡವು ಇಜ್ಜಿ ಪಂದ್ ತಿಂದ್ರೆಗೆ ಬಲ್ಲಿ, ಅವು ಅಜೀರ್ಣ ಆದ್ ಪೋಪುಂಡು. ಐಕೋಸ್ಕರ ದುವಿಲ ಹೋಟೆಲ್ಡ್ ಇಡ್ಲಿ ತಿಂದಿತ್ತಿ. ಅಂಚ ಯಾನ್ ಬೊಕ ಆಯಗ್ ದಾಲ ಕೊರ್ತುಜಿ. ಆಯೆ ಇಡ್ಲಿ ಯಾವಮ್ಮ ಪಂಡೆ, ವಾಮಿಟ್ ಮಲ್ತುಂಡ ಬಂಗ ಆಪುಂಡು. ಅಂಚನೆ ಯಾನ್ ನೆಲ್ಲಿಕಾಯಿದ ಎಣ್ಣೆ ಗೆತೊಂಡೆ ಅವ್ಲು ಬೆಲ್ಮಾಂಡ್ ಆಯುರ್ವೇದಿಕ್ದ ಶಾಪುಡು. ಈ ನೆಲ್ಲಿಕಾಯಿದ ಎಣ್ಣೆ ಪಾಡುನೆರ್ದ್ ನಮ್ಮ ಕಣ್ಣುದ ದೃಷ್ಟಿ ಮಾತ ದೃಷ್ಟಿ ದೋಷ ಮಾತ ಕಮ್ಮಿ ಆಪುಂಡುಗೆ. ಐಕೋಸ್ಕರ ಬೊಕ ತಂಪು ಮಂಡೆಗ್ ಐಕೋಸ್ಕರ ಉಂದೆನ್ ಒಂಜಿ ಗೆತೊನ್ನಿ ಯಾನ್. ಅಂಚನೆ ಎನ್ನ ಕಿನ್ನುಗು ಬಡ ಆತುಂಡು, ಐಕೋಸ್ಕರ ಅಲೆಗ್ ಒಂಚೂರು ಉಂದೆನ್ ಫುಡ್ ಪಾಡ್ನಿ ಅಲ್ನ ಅವ್ಲು ಜಾಸ್ತಿ ಪಾಡುಜಿ, ಒಂತೆ ಪಾಡ್ನು. ಈ ಫುಡ್ ಒಂತೆ ಹೀಟ್ ಆಪುಂಡು, ಉಪ್ಪುಗು ಮಿಕ್ಸ್ ಮಲ್ತ್ ಪಾಂಡಾಂಡ ಗೊತ್ತಾಪುಜಿ. ಎಂಚಲ್ಲಾರ ಸಾನಿದ್ದೇನೆ ಬಸ್ ಬರ್ರೆ ಟೈಮ್ ಆಂಡಿತ್ತು, ಬಸ್ ಹಾರ್ನ್ ಆಂಡಿತ್ತು. ಅಂಚ ಅಲ್ಲೆಲ್ಲ ಬರ್ರೆ ಪೋಂದುಲ್ಲೆ ಅನ್ನದು ಇಲ್ಲ. ಅತ್ತೆ ದುವಿ ಅಕ್ಕ ಅಮ್ಮಲ ದುವಿಲ ರಡ್ಡು ಜನಲ್ಲ. ಯಾನ್ ಎಂಚ ತಟ್ಟು ನೆಂಚಮ್ಮಗ ಏನ್ ತಟ್ಟುಲ ಕೊಲ್ಲೇನೆ ತಟ್ಟೊಡ್ಗೆ ಮುಲ್ಲಾಗಿ ನಡಪರ ಆಪುಜಿ ತಟ್ಟೊಡ್ಗೆ ಲೆತ್ತೊಂದ್ಲ ಬರಡು ತಟ್ಟರಲ್ಲ ತಟ್ಟೊಡು ಬಲ. ಎನ್ನ ಜ್ವರ ಕಮ್ಮಿ ಆಂಡ ಹೆಂಗಿ ಎನ್ನ ಬಂಗಾಗ ಬತ್ತೀನಿ ಅಕ್ಕಲ್ಲ ತಂಬೋರೆ ಓಲು. ಅವಕಿ ಎದಗ ಡ್ಯಾನ್ಸ್ ಆಪುಂಡು, ಎದಗ ಅಂಗಿ ಪಾಡುನು, ಎದಗ ನಲ್ಪುನತ್ತ. ಎಂಕ್ ಬಾರಿ ಮಲ್ಲ ಖುಷಿ ಆತುಂಡು ಏಪ ಡ್ಯಾನ್ಸ್ ಬರ್ಪುಂಡು ಇತ್ತೆನ ಒಂಜಿ ವಿಕೆಟ್ ಪೋವೊಂದುಂಡು ಒಂಜಿ ವಿಕೆಟ್ ಮೂಲು ತುಲಿ ನಾನಿತ್ತೇನೆ ಒಂದು ಕೂಲಿ ಪೋಪಿನ ಇಟ್ಟುಂಡಿತ್ತೆ ತುಕ ನಿತ್ಯನ ಒಂಜಿ ವಿಕೆಟ್ ಪೋವೊಂದುಂಡು ಮೂಲು ತಿರ್ತ ಕೂಲಿ ಬಾರಿ ಪಂದೊಂದುಂಡು ಅಂಚೆತ್ತೆ ಒಂಜಿ ವಿಕೆಟ್ ಪೋಂಡ ಹೊಸ ಕೂಲಿ ಬರ್ಪುಂಡು ಎಂಕದಾಲ ಮಂಡೆ ಚಜ್ಜಿ ಅಲ್ಲ ಕೂಲಿಗೆ ಎಪ್ಪಾರೆ ಅತೆ ಬಾಬಾ ಅಲ್ಲಿಗೆ ಎಪ್ಪೋಲ ಅಲ್ಲಿ ಇಂಚಿ ಇಂಚಿ ಅಲ್ತಿಗೆ ಎಪ್ಪೋಲ ಅಲ್ಲ ಅಂಚ ಮರ್ದು ಬರ್ಪೋಲಿಗೆ ಕೈಪೇದ ಹಿಡ್ದು ಮಿತ್ತ ಅಂಚ ಕೂಲಿನ ತಾಲಿನ ಕೂಲಿನ ಒಡೆದಾಕೋಡು ಗೊತ್ತುಂಡೆ ಮಾಡೋದು ಎಡ್ಡೆ ಕೂಲಿ ಬರ್ಪುಂಗೆ ಮಾಡುಗ ಹಾಕೊಂಡ ಪಾಡ್ದು ನಾನು ಉಂಗುತುಂಡ ಇಚ್ಛೆ ಅನ್ನು ಗೊತ್ತಿಚ್ಚಿ ನುಂಗೊಂಡೈತೆ ಅನ್ಗೆ ಎಪ್ಪರಂಡಿತ್ತೆ ಅಲ್ಲಿ ಆಯನ ದೊಲ್ಲೆ ಅರ್ಪವನು ಬಡ್ಡು ಅರಿಲ ಲಾಯ್ಕ್ ನುಂಗೋಡು ಈತ ಶೋಕು ನುಂಗೋಡು ಅದಾಗ ಪೊಂಡಿ ನಮ್ಮ ಪೊಡಿ ಮಲ್ಪರೆ ಬಾರಿ ಲಾಯ್ಕ್ ಆಪುಂಡು ಅಂಚನೆ ಅನ್ನ ಬಯ್ಯದ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಯಾನ್ ಮೂಲು ವನಸ್ಗ್ ನುಪ್ಪು ಮಾತ ಬುಡ್ಚಿ ಪಂದ್ ಚಪಾತಿ ಮಲ್ತೊಂದುಲ್ಲೆ ಯಾನ್ ಮೆರೆಗತ್ರ ಚಪಾತಿ ಮಲ್ಪುನಾಲ್ ಒಂತೆ ಜಾಸ್ತಿಯೇ ಮಲ್ತಿಂದ ದಾಯೆ ಪನ್ನಗ ಜೋಕುಲ್ನ ಕೇನ್ವೇರ್ ಜೋಕುಲು ಪೊಪ್ಪ ಚಪಾತಿ ತಿನ್ನ ಎಂಕ್ಲ ಅವ್ವೆ ಅವು ಪನ್ಪೆರ್ ಐಕೋಸ್ಕರ ನುಪ್ಪುನು ಕೂಡ ಮಲ್ತ್ ವೇಸ್ಟ್ ಮಲ್ಪರೆ ಬಲ್ಲಿಂದ್ ಚಪಾತಿಯೇ ಮಲ್ತೆ ಯಾನ್. ಅಂಚ ಇತ್ತೆ ಚಪಾತಿಗ್ ಕಾಂಬಿನೇಷನ್ ಆದ್ ಬುರ್ಜಿ ಮಲ್ಪುಗ ಪಂದ್ ಬನಲ್ಲಿಗ್ ತಾರೈದ ಎಣ್ಣೆ ಪಾಡೊಂದು ಸಾಸಿಮಿ ಪಾಡೊಂದು ಶುಂಠಿಲ ಬೆಳ್ಳುಳ್ಳಿಲ ಸಣ್ಣ ಮೂರ್ದು ಅಂಚನೆ ಒಂಜಿ ಕಾಯಿ ಮುಂಚಿನ ಸಣ್ಣ ಮೂರ್ದು ರಡ್ಡ್ ನೀರುಳ್ಳಿಲ ಸಣ್ಣ ಮೂರ್ದು ನೆಕ್ ಪಾಡೊಂದೆ ಕಾಯಿ ಮುಂಚಿ ಜಂತ ಜಾಸ್ತಿ ಬೋಡಂಡಲ ಪಾಡ್ಲೆ ಖಾರದಕ ನಮಕೊಂತೆ ಖಾರ ಚಪ್ಪೆ ಐಕೋಸ್ಕರ ಅಂತೆ ಒಂಜಿ ಪಾಡ್ನ್ಯಾನ್ ಜೋಕುಲ ತಿನೋಡು ಪಂದ್ ಅಂಚನೆ ನೆಕ್ ಟೊಮೆಟೊ ಪಾಡ್ದು ಅಂಚನೆ ಬಡಿ ಸೋಪು ಅಂಚನೆ ರುಚಿಗೆ ತಕ್ಕ ಉಪ್ಪು ಅರ್ಧ ಚಮಚ ಐನಾತ್ ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪೊಡಿ ನೆನ್ ಮಾತ ಪಾಡೊಂದು ಲಾಯ್ಕ್ ಮಲ್ತುದು ಕಾಯದು ನೆಕ್ ಮಂಜಲ್ದ ಪೊಡಿನ್ಲ ಪಾಡೊಂದುಲ್ಲೆ ಅಂಚ ಮಂಜಲ್ದ ಪೊಡಿನ್ಲ ಪಾಡ್ದು ಲಾಯ್ಕ್ ಮಲ್ತುದು ಈ ಒಂಜಿ ಒಗ್ಗರಣೆ ಕಾಯವೊಡು ಆಜಿ ದರ್ದಿನ ತೆತ್ತಿನ್ಲ ಪಾಡೊಂದೆ ನೆಕ್ ನೀರುಳ್ಳಿ ಒಂತೆ ಜಾಸ್ತಿ ಪಾಡೊಂಡು ಇತ್ತುಂಡು ದಾಯೆ ಪನಗ ನೀರುಳ್ಳಿ ರಡ್ಡೆ ಇತ್ತಿನ ಐಕೋಸ್ಕರ ಯಾನ್ ಆತೆ ಪಾಡೊಂಡು ನೀರುಳ್ಳಿ ಜಾಸ್ತಿ ಪಾಡೊಂಡ ಬೊರ್ಚಿಲ ಆತೆ ಶೋಕ್ ಆಪುಂಡು ಇತ್ತೆ ನೆಕ್ ದಾಲ ಬೇಲೆ ಇಜ್ಜಿ ನನ ನೆಟ್ ಮಿಕ್ಸ್ ಮಲ್ತೊಂದಾಂಡ್ ಅಂಚಿ ಇಂಚಿ ಇಂಚಿ ಅಂಚಿ ಮೋತು ಮೋತುದು ಈ ಒಂಜಿ ಬುರ್ಜಿನ ಅಡೇಗೆ ಪೊಡಿ ಪೊಡಿ ಮಲ್ತೊಂದಾಂಡ್ ಎಗ್ ಬುರ್ಜಿ ತಯಾರ್ ಆಪುಂಡು ಅಂಚನೆ ಒಂತೆ ಯಾನ್ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯ ಈ ಒಂಜಿ ಎಗ್ ಬುರ್ಜಿ ರೆಡಿ ಆಂಡ್. ಚಪಾತಿಗ್ ಎಡ್ಡೆ ಕಾಂಬಿನೇಷನ್ ಇಂದ್ ಪನೊಲಿ ಒಂಜಿ ಎಗ್ ಬುರ್ಜಿ ಚಪಾತಿಲ ಯಾನ್ ಮೂಲು ಒಂಜಿ 14 17 ಚಪಾತಿ ದಾತ್ ಮಲ್ತಿತ್ತೆ ಅಂಚನೆ ಈ ಒಂಜಿ ಚಪಾತಿ ಎಗ್ ಬುರ್ಜಿ ಬಾರಿ ಎಡ್ಡೆ ಕಾಂಬಿನೇಷನ್ ಆಪುಂಡು ಈ ಒಂಜಿ ಆಮ್ಲೆಟ್ ಪೂರ ಮಲ್ಪುನೇಕ್. ದುವಿನ ಕಾಂಬಿನೇಷನ್ ಚಪಾತಿ ಬೊಕ್ಕ ಎಗ್ ಬುರ್ಜಿ. ಎಗ್ ಬುರ್ಜಿ ಎಂಚ ಮಲ್ಪುನೊಂದು ಪಂತೇರೆ ಅಂಡ್ ಚಪಾತಿ ಬೊಕ್ಕ ಎಗ್ ಬುರ್ಜಿನತೆ ನೈಟ್ ಡಿನ್ನರ್ಗ್ ಪಂತಿನ ಫುಡ್ ನಿಕ್ಲು ವಾರ ಒಂಜಿ ರಡ್ಡು ಮೂರು ಸರ್ತಿ ಅನ್ನ ಮಲ್ತಿ ನೋಡು ಹೆಲ್ತ್ಗೆ ಬಾರಿ ಎಡ್ಡೆ ಡಾಕ್ಟರ್ ಬಂತೀನಿ. ನಿಗಲೆ ಗೊತ್ತಾದಿಪ್ಪ ಎನ್ನ ಕಂಡನಿ ಎನ್ನ ಅಂಜಿ ವಿಡಿಯೋ ಎನ್ನ ಚಾನಲ್ಗೆ ಏತ್ ಸಪೋರ್ಟ್ ಮಲ್ಪುರೆಂದ್ ಎಂಕ್ ಈತೆ ಯಾವುಂಡು ದಾಯೆ ಪನ್ನಗ ಎನ್ನ ಫ್ಯಾಮಿಲಿ ದಗುಲು ಏರ್ ಸಪೋರ್ಟ್ ಮಲ್ಪುವೆರ್ ಮಲ್ಪುಜೆರಂದ್ ಎಂಕ್ ಗೊತ್ತುಜ್ಜಿ ಆಂಡ ಎನ್ನ ಕಂಡನಿ ಅಂಚನೆ ಎನ್ನ ಅಮ್ಮನ ಸಪೋರ್ಟ್ ಎಂಕ್ ಮಸ್ತ್ ಉಂಡು ಐಕೋಸ್ಕರ ಅಗಲೆಡ್ದ್ ದೇವೆರ್ ಎನ್ನ ಚಾನಲ್ನ್ ಎತ್ತವೆರ್ ಪಂದ್ ಎನ್ನುದೆ ಅಂಚನೆ ಎನ್ನ ದುವಿಗ್ ಮರ್ದನ್ ಮಾತ ಕೊರೊಂದುಲ್ಲೆ ಮೂಜಿ ನಮ್ದ ಮರ್ದುಂಡು ಸೂಪರ್ ಪನೊಂದುಲ್ಲೆ. ಅಂಚನೆ ಯಾನ್ ಮನದಾನಿ ಕಾಂಡೆದ ವೀಡಿಯೋನು ಸುರು ಮಲ್ದೆ ಮಾತೆರೆಗ್ಲ ಶುಭೋದಯ ಇಂದು ಪನೊಂದುಲ್ಲೆ. ಯಾನ್ ಲಕ್ಕಿ ಪೆಟ್ಟಿಗೆ ಬುಡ್ಪಿನಿ ರಡ್ಡ್ ಕೂಕುರ್ಲೆನ್ ದಾಯೆ ಪನ್ನಗ ಐಕುಲು ಪಾಪ ರಾತ್ರಿ ದಿಂಚಿ ಪಡ್ಕೆ ಪೀನ್ ಮಾತ ಕಟೊಂದುಪ್ಪುವ ಏದ ಬುಡ್ಪೆರ್ ಪಂದ್ ಅಂಚನೆ ಯಾನ್ ಅಗಲೆನ್ ಲಕ್ಕಿ ಪೆಟ್ಟಿಗೆ ಬುಡ್ಪೆ ಯಾನ್. ನೆಟ್ ಕೇಪುಳದ ಮೂಜಿ ಕಾಯಿ ಆತುಂಡು ಎಂಕ್ ಕೇಪುಳದ ಕಾಯಿ ಪಂಡ ಬಾರಿ ಇಷ್ಟ. ಕೇಪುಳದ ಕಾಯಿ ನಮ್ಮ ಆರೋಗ್ಯಗ್ ಬಾರಿ ಎಡ್ಡೆ ನಮ್ಮ ನೆತ್ತೆರ್ ಹಾಳು ನೆತ್ತೆರ್ನ್ ಪಂಡ ಕೆಟ್ಟ ರಕ್ತ ಕಣ ಪನ್ಪೆರ್ ಚೆಟ್ಟ ನೆತ್ತೆರ್ ಪನ್ಪೆರ್ ಉಂದೆನ್ ಕ್ಲಿಯರ್ ಮಲ್ಪುಂಡು ನಮ್ಮ ಬಂಜಿದ ಕರ್ಲುಗ್ ಬಾರಿ ಎಡ್ಡೆ ಇಂದ್ ಪನ್ಪೆರ್ ಐಕೋಸ್ಕರ ಯಾನ್ ತಿನ್ಪೆ ತಿಕ್ಕುಂಡ. ಇತ್ತೆ ಯಾನ್ ಪುಂಡಿ ಮಲ್ಪರೆಗ್ ಅರಿನ್ ಕಾಡೆ ಲಾಯ್ಕ್ ಮಲ್ತ್ ನುಂಗದೆ ಅಂಚನೆ ಅವೇನು ಪೊಡಿ ಮಲ್ತಿಗೆ ತೊಂಡೆ ಇತ್ತೆ ಐಕ್ ಸುರುಕು ಒಗ್ಗರಣೆ ಮಲ್ಪೊಡು ಐಕ್ ಬನಾಲೆ ದೀದ್ ಐಕ್ ತಾರಾಯಿದೆಣ್ಣೆನ್ ಪಾಡೊಂದು ಬೇವು ಸೊಪ್ಪುನು ಪಾಡೊಂದು ಅಂಚನೆ ಐಕ್ ಸಾಸಿಮಿ ಉರ್ದ ಬೇಳೆ ಅಂತ ಜಾಸ್ತಿ ಪಾಡೋಣ ತಿನ್ನಗ ಲಾಯ್ಕ್ ತಿಕ್ಕೊಂಡು ಲಾಯ್ಕ್ ಆಪುನದ ರುಚಿ ಅಂಚನೆ ಉಂದೆನ್ ಎಣ್ಣೆ ದೊಟ್ಟುಗು ಕಾಯಾದ್ ಆಯಿ ಬೊಕ ಯಾನ್ ತಾರೆನ್ ಪಾಡೊಂದು ತಾರೆ ಪಿರೆ ದೀತಿನ ಫ್ರಿಜ್ ಡ್ ಇತ್ತುಂಡು ಉಂದು ನಾಗದೇವೆರ್ನ ದರ್ದಿನ ತಾರೆ ಪಿರೇದ್ ದೀದಿತ್ತೆ ಫ್ರಿಜ್ ಡ್ ಅಂಚ ದೀಂಡ ಹಾಳಾಪುಜಿ ಪಂದ್ ಅಂಚನೆ ಪೊಡಿ ಮಲ್ತಿನ ಅಂಚಿನ ಅರಿನ್ ಪಾಡೊಂದೆ ನೆಕ್ಕ್ ರುಚಿಗ್ ದಕ್ಕ ನೆಕ್ಕ್ ಉಪ್ಪುನು ಪಾಡೊಂದೆ ಅಂಚನೆ ಯಾನ್ ಉಪ್ಪುನು ಪಾಡ್ದು ಉಂದೆನ್ಲ ಈ ಒಂಜಿ ನೆತ್ತೊಟ್ಟುಗು ಲಾಯ್ಕ್ ಮಲ್ತುದು ಮೋತೊಂದುಲ್ಲೆ ಈ ಒಂಜಿ ಒಗ್ಗರಣೆ ದೊಟ್ಟುಗು ಉಂದು ಲಾಯ್ಕ್ ಮೋಪೊಡು ಒಂತೆ ಪರಿಮಳ ಆಪುಂಡು ಅರೋಮ ಅಂಚ ಈ ಪರಿಮಳ ಒಂತೆ ಬತ್ತಿ ಬೊಕ್ಕ ಯಾನ್ ನೆಕ್ಕ್ ಕೊತ್ಪಾದಿನ ಅಂಚಿನ ಬೆಚ್ಚ ನೀರುನು ನೆಕ್ಕ್ ಪಾಡೊಂದುಲ್ಲೆ ಇಂಚ ಪಾಡ್ದಾಯಿ ಬೊಕ್ಕ ನನೊರ ಈ ಒಂಜಿ ಪುಂಡಿಗ್ ಹದ ಬರ್ಪಿನಕ ನಮ ಲಾಯ್ಕ್ ಮಲ್ತುದು ಉಂದೆನ್ ಹದ ಮಲ್ಪೊಡು. ಅಂಚ ಯಾನ್ ಉಂದೆನ್ ಲಾಯ್ಕ್ ಮಲ್ತುದು ಮೀಡಿಯಂ ಫ್ಲೇಮ್ ದೀದೆ ಹದ ಮಲ್ತೊಂದುಲ್ಲೆ ಪುಂಡಿಗ್ ಇತ್ತೆ ಪುಂಡಿದ ಹದ ತಾತ್ ತಯಾರಾತುಂಡು ಇತ್ತೆ ನಿಗಲೆ ಒವು ಶೇಪ್ ಬೋಡು ಆ ಶೇಪುಡು ಪುಂಡಿನ ರೆಡಿ ಮಲ್ಪೊಲಿ ಇತ್ತೆ ಯಾನ್ ಉರುಂಟು ಮಲ್ತುದು ಮಲ್ತೊಂದುಲ್ಲೆ ಅಂಚ ಮಾತ ಪುಂಡಿಲೆನ್ ಮಲ್ತುದು ಯಾನ್ ಮೂಲು ತೊಂದುರುಡು ಬೇಯರೆಗಿಂದು ದೀವೊಂದುಲ್ಲೆ ಕಾಂಡೆದ ಒಂಜಿ ಶಾಲೆಗ್ ತಯಾರಾಪಿನ ಪೊರ್ತು ಗಡಿಬಿಡಿ ಐತೆ ಇಡಿಟ್ಲ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ಎಂಕ್ ಮೇರ್ ಪಂಡೆರ್ ದಾಯೆಗ್ ಕಾಂಡೆ ಗಡಿಬಿಡಿತ ಇಡಿಟ್ಲ ಮಲ್ತೊಲ್ಲ ಅಂದ್ ದಾಯೆ ಪನ್ನಗ ಈ ಒಂಜಿ ರೆಸಿಪಿನ ಗೊತ್ತುದಾಂತಿನಗಲೆಗ್ ಒಂಜಿ ಹೆಲ್ಪ್ ಆವಡ್ ಅಕುಲ ಮಲ್ಪೊಡು ಪಂದ್ ಆತೆ ಬಾರಿ ಬೇಗ ತಯಾರಾಪಿನಂಚಿ ತಿಂಡಿ ಇಂದ್ ಪನೊಲಿ ಕಾಂಡೆದ ಅಂಚ ಉಂದೆನ್ ಯಾನ್ ಒಂಜಿ 10 ನಿಮಿಷ ಉಂದೆನ್ ಬೇಯರೆ ದಕ್ಕ ದೀವೊಂದುಲ್ಲೆ ಇತ್ತೆ ಈ ಒಂಜಿ ಅರಿತ ಪೊಡಿತ ಪುಂಡಿ ರವೆ ಪುಂಡಿ ಇಂದ್ಲ ಪನೊಲಿ ತಯಾರಾಂಡ್. ಅಂಚನೆ ತಿಂಡಿ ತಿಂದು ಶಾಲೆಗ್ ಮಗಲೆನ್ ಬುಡ್ದುಲ ಬತ್ತೆ ಇತ್ತೆ ಪಿದಯ್ಡ್ ಜಾಲ್ ಮಾತ ಆಡ್ಪರುಂಡು ಜಾಲ್ ಆಡ್ಪುನ್ ಪಂಡ ದಿನಲ ಕಾಂಡೆ ಆಡ್ಪುವೆ ಅಂಚ ಬಯ್ಯಡ್ಲ ಆಡ್ಪುವೆ ರಡ್ಡ್ ಪೊರ್ತು ಆಡ್ಪುವೆ ಜಾಲ್ ದಾಯೆ ಪನ್ನಗ ಜಾಲ್ಡ್ ನಾಯಿಲು ಉಪ್ಪುವ ಅಂಚನೆ ಪಿದಯ್ಡ್ ಗಾಳಿಗ್ ಮಾತ ಧೂಳು ಮಾತ ಉಪ್ಪುಂಡು ಐಕೋಸ್ಕರ ಅವು ಇಲ್ಲದ ಉಲಯಿಲ ಬರ್ಪುಂಡು ಕಾಂಡೆ ಅಡ್ತುಂಡ ನಮ್ಮ ಪಕ್ಷಿದಲ್ಪದ ಕೆಲವು ನವಣೆದ ಚೂಲಿ ಮಾತ ಬೂರ್ದುಪ್ಪುಂಡು ಕಾಂಡೆ ಅಂತೂ ಕಜವು ಜಾಸ್ತಿ ಉಪ್ಪುಂಡು ಪನೊಲಿ. ಮೀನಲೆಗ್ ಏಪಲ ಬಯ್ಯಡ್ ಫುಡ್ ಪಾಡೊನು ಕಾಡೆ ಬಯ್ಯಡ್ ನೆನಪು ದಾಂತೆ ಫುಡ್ ಪಾಡ್ದು ಜಂಚ ಇನಿ ಕಾಂಡೆ ಬಾರಿ ಅಬತರ ದೀವೊಂದುಲ್ಲ ಮೀನುಲು ಐಕ್ಲೆಗ್ ಸಮ ಗೊತ್ತಾಪುಂಡು ಮನುಷ್ಯಗ್ ಮಾತ್ರ ದೇವೆರ್ ಬುದ್ಧಿ ಶಕ್ತಿ ಕೊರ್ತಿನತ್ತು ಪ್ರಾಣಿಲೆಗ್ಲ ಕೊರ್ತೆರ್ ಜಲಚರ ಜೀವಿಲೆಗ್ಲ ಕೊರ್ತೆರ್ ತೂಲೆಗೆ ಯಾನ್ ಒಂಚಿ ಕೈ ನಿಟ್ಟವೆ ಅಂಚಿ ಅವು ಬರೊಂದುಂಡು ಎದಾಗ ಫುಡ್ ಪಾಡುವೆರ್ ಪಂದ್ ಅಂಚ ಐಕ್ಲೆಗ್ ಗೊತ್ತಾಪುಂಡು. ಅಂಚನೆ ಮಲ್ದಿನಂಚಿನ ಪೊಂಡಿನ ಯಾನ್ ಪೊಂಡಿ ಆವಡ್ ಬೇತೆ ಓಲ ಅಡ್ಡೆ ಆವಡ್ ನಾಯಿಲೆಗ್ಲ ಕಾಂಡೆ ಪಾಡುವೆ ಅಂಚ ಕೊಕೊರ್ಲೆಗ್ ಆತ್ ಅಡ್ಡೆಡ್ ಆಸೆ ಇಜ್ಜಿ ಆಂಡ ಜಿಮ್ಮಿಗ್ ಅಡ್ಡೆ ಪಂಡ ಬಾರಿ ಅಂಚನೆ ಆಯಿಲ ಬಟ್ಟಿಡ್ ಇತ್ತಿನ ತೂಯಿ ಅಂಚನೆ ಮಲ್ತೆ ಐಕ್ ಬಾಜನ ಪಾಡಿಯೆ ಬಾಜನ ಪಾಡ್ನಗ ಐಟ್ ಇತ್ತಿನ ಪೊಂಡಿನ ಬಟ್ಟಿಗೆ ಪಾಡೊಂಡೆ. ಅಂಚನೆ ಯಾನ್ ಇನಿತ ಒಂಜಿ ವೀಡಿಯೋನ ಯಾನ್ ಇಡೆಗ್ ಮುಗಿತೊಂದುಲ್ಲೆ ಎನ್ನ ಇನಿತ ಒಂಜಿ ವೀಡಿಯೋ ನಿಗಲಿಗೆ ಇಷ್ಟ ಪಂದಾಂಡ ಎನ್ನ ವೀಡಿಯೋಗ್ ಒಂಜಿ ತಪ್ಪದೆ ಒಂಜಿ ಲೈಕ್ ಕೊರ್ಲೆ ಅಂಚ ತುಳುವೆದಿಗ್ ನನ್ನ ಮಿತ್ತುಲು ಇಂಚನೆ ಸಪೋರ್ಟ್ ಮಲ್ಪುಲೆ ಆಯಿನಾತ್ ಜನಕ್ ವೀಡಿಯೋನ ಶೇರ್ ಮಲ್ಪುಲೆ ಅಂಚನೆ ಒಂಜಿ ವರ್ಷಡ್ ಒಂಜಿ 1000 ಸಬ್ಸ್ಕ್ರೈಬ್ ನನ್ನ ಕಂಪ್ಲೀಟ್ ಮಲ್ಪದು ಕೊರ್ಲೆ. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅದು ಮುಟ್ಟ ಮಾತೆರೆಗ್ಲ take care bye bye. Video ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ thank you for watching.